ಓಂ ಶಾಂತಿ. ಮುರಳಿ ದಿನಾಂಕವಾದ 22/2/26. ಬೂಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ 5/2/2000 ಮಧುವನ. ಸೇವೆ ಮಲ್ತೊಂದು ಡಬಲ್ ಲೈಟ್ ಸ್ಥಿತಿತ ಮೂಲಕ ಪರಿಸ್ಥಾತನದ ಅವಸ್ಥೆಡುಪುಲೆ ಅಶರೀರ್ಯಾಪನ ಅಭ್ಯಾಸ ಮಲ್ಪುಲೆ. ಇನಿ ಬಾಪ್ತಾದ ನಾಲ್ಕಡೆತ ಜೋಕ್ಲಿನ ಮೂಚಿ ರೂಪೊಡ್ದು ಒಂದುಲ್ಲೇರು. ಎಂಚ ಬಾಬನ ಮೂಚಿ ರೂಪೊನು ತೆರಿದೇರು ಅಂಚನೆ ಜೋಕ್ಲಿನಲ ಮೂಜಿ ರೂಪೊನು ತೋಂದುಲ್ಲೇರು. ಓ ಈ ಸಂಗಮಿಕತ ಲಕ್ಷ ಬೊಕ್ಕ ಲಕ್ಷಣವಾದುಂಡು. ಸುರಿತ ಸ್ವರೂಪ ಬ್ರಾಹ್ಮಣ ರಡ್ಡನೆತ್ತವು ಪರಿಸ್ತವು ಮೂಜನೆತ್ತವು ದೇವತೆ. ಬ್ರಾಹ್ಮಣರೆಡ್ದು ಪರಿಸ್ಥಿಲು ಪರಿಸ್ಥಿರ್ದು ದೇವತೆಲು ಐನೆರ್ದವರ ವರ್ತಮಾನ ಸಮಯತ್ತೆ ವಿಶೇಷವಾದ ವಾ ಲಕ್ಷ ತನ್ನ ಗುರಿ ಎದುರುಡು ಉಪ್ಪುಂಡು. ದೇಪಂಡ ಪರಿಸ್ಥಿಯ ಒಂದಿನ ವಿನಃ ದೇವತೆಯರೇ ಸಾಧ್ಯ ಇಚ್ಚಿ ವರ್ತಮಾನ ಸಮಯ ಬೊಕ್ಕ ಸ್ವಯಂನ ಪುರುಷಾರ್ಥದ ಪ್ರಮಾಣ. ಈತ ಪರಿಸ್ಥಿಯಪ್ಪನವ ಲಕ್ಷ್ಯ ಉಂಡು. ಸಂಗಮಗತ ಸಂಪನ್ನ ಸ್ವರೂಪ ಪರಿಸ್ಥಿರ್ದು ದೇವತೆಯಪ್ಪನವು. ಪರಿಸ್ಥಿದ ಪರಿಭಾಷೆನ ತೆರಿದರು ಪರಿಸ್ಥೆ ಪಂಡ ಪರತ್ ಜಗತ್ತದ ಸಂಬಂಧ ಸಂಪರ್ಕ ಸಂಸ್ಕಾರ ಸಂಕಲ್ಪದ ಹಗುರವಾದ ಪರತ್ ಸಂಸ್ಕಾರ ಮಾತೆರಡ ಮಾತೆಟ್ಲ ಹಗುರವಾದುಂಡು. ಕೇವಲ ತನ್ನ ಸಂಸ್ಕಾರ ಸ್ವಭಾವ ಸಂಸಾರಡು ಹಗುರತೆ ಅತ್ತು ಅಂಡ ಪರಿಸ್ತ ಪಂಡ ಮಾತ ಬಂಧನೊಡ್ದು ಬಂಧನಡು ಬರೊಂದು ಸರ್ವ ಸ್ವಭಾವ ಸಂಸ್ಕಾರೊಡ್ದು ಹಗುರತೆ. ಈ ಹಗುರತೆದ ಲಕ್ಷಣದಾದ ಈ ಪರಿಸ್ಥಿದ ಆತ್ಮ ಸರ್ವರಿಗಳ ಪ್ರಿಯ ದುಪ್ಪೇರು. ಕೆಲವರೆಗೂ ಪ್ರಿಯ ಅತ್ತು ಸರ್ವರಿಗಳ ಪ್ರಿಯರು. ಎಂಚ ಬಾಬಾ ಬ್ರಹ್ಮ ಬಾಬನು ಪ್ರತಿಯೊರಿ ಎನ್ನಕುಲು ಬಂದು ತಿರುವಿರು. ಎನ್ನ ಬಾಬಾ ಬಂದು ಬಂದಿರು. ಇಂಚಿನ ಪರಿಸ್ತ ಪಂಡ ಸರ್ವರಿಗಳ ಪ್ರಿಯರು ಕೆಲವು ಜೋಕುಲು ಯೋಚನೆ ಮಲ್ಪೇರು. ಬ್ರಹ್ಮ ಬಾಬಾ ಎರಡ ಬ್ರಹ್ಮ ಆದುಲ್ಲೇರು. ಅಣ್ಣ ನಿಕಲು ಮಾತಿರಲ ತಮ್ಮ ಸಮಾನ ಬ್ರಾಹ್ಮಣ ಆತ್ಮಡು ನಿಕಲ ಮಾತಿರಲ ಪ್ರಿಯ ದಾದಿನ ತೂತಾರೆ. ಏರಿನ ಮಾತಿರಲ ಪ್ರೀತಿರ್ದು ಎನ್ನ ದಾದಿ ಬಂದು ಅನುಭವ ಮಲ್ತೊಂದುರ್ಲೇರು. ಮಾತ ಪ್ರಕಾರದ ಸ್ವಭಾವ ಸಂಸ್ಕಾರ ಬೊಕ್ಕ ಈ ಪರತ್ ಜಗತ್ತು ಇತ್ತೊಂದು ಭಿನ್ನ ಬೊಕ್ಕ ಪ್ರಿಯ ಆದುಲ್ಲೇರು. ಪ್ರತಿಯೊರಿ ಅಧಿಕಾರಡ್ದು ಎನ್ನ ದಾದಿ ಬಂದು ಪನ್ಪೇರು. ಐನೆರ್ದವರ ಇಂದೆತ್ತ ಕಾರಣದಾದ ಸ್ವಯಂನ ಸ್ವಭಾವ ಬೊಕ್ಕ ಸಂಸ್ಕಾರಡು ಹಗುರಾದುಪ್ಪೇರು. ಮಾತೆರೆಗಳ ಎನ್ನಕುಲು ಪನಪನ ಅನುಭವನು ಮಲ್ತೇರು. ಐನೆರ್ದವರ ಉದಾಹರಣೆಯಾದ ಬುಡಿಯರು. ಜಗದಂಬಲ್ಲ ಸಹ ತೂಲೆ ಅಂಚನೆ ಜಗದಂಬಲ್ಲ ತೀಯರು. ಆಂಡ ಕೆಲವರು ಆರ ಅಂಡ ಜಗದಂಬೆ ಆದುರ್ಲಿರು ಪಂದು ತೆರಿಯರು. ಅಂಡ ದಾದಿ ನಿಕಲು ಬ್ರಾಹ್ಮಣ ಪರಿವಾರಡು ಜೊತೆ ಆದುರ್ಲಿರು. ಆರ್ನ ಮೋನೆರ್ದು ಸದಾ ಪುರುಷಾರ್ಥದ ಬಗ್ಗೆ ತೆರಿಯೊಂದು ಬೊಕ್ಕ ಕೇನೊಂದಿತ್ತೆ ಕರ್ಮಾತೀತ ಒಡು ಪನ್ಪುನ ಒಂಜೆ ಶಬ್ದ ಆರ್ನಾದಿತ್ತನು. ಕರ್ಮಾತೀತಪ್ಪನ ಲಗನಡು ಬೇತೆಕ್ಲಿಗ್ಲ ಸಹ ಇಂದುವೆ ಶಬ್ದನು ಕೂಡ ಕೂಡ ನೆನಪು ಮಲ್ತೊಂದಿತ್ತೇರು. ಇತ್ತೆ ಪ್ರತಿಯೊಂಜಿ ಬ್ರಾಹ್ಮಣರ್ನ ಲಕ್ಷ ಬೊಕ್ಕ ಲಕ್ಷಣ ವಿಶೇಷವಾದ ಉಂಡು. ಇಂದುವೆ ಇಪ್ಪುಂಡು. ಇಂದುವೆ ಇತ್ತರು ಅಂಡ ನಂಬರ್ ವಾರ್ ಇತ್ತೆ ಪರಿಸ್ಥಿತಿಲು ಆವುಡ ಅಪ್ಪನ ಪನ್ಪುನ ಇಂದುವೆ ಲಗನ್ ಉಪ್ಪಡು. ಪರಿಸ್ತ ಪಂಡ ಈ ದೇಹ ಸಾಕಾರ ದೇಹದ್ದು ಭಿನ್ನ ಸದಾ ಬೊಲ್ಪುದ ದೇಹದಾರಿಲು ಪರಿಸ್ತ ಪಂಡ ಈ ಕರ್ಮೇಂದ್ರಿಯಗೂ ರಾಜ. ಬಾಪ್ತಾದ ಸುರುಕುಲ ಸಹ ತೆರಿಪದಿರಿ ಇಡೀ ಸೃಷ್ಟಿ ಚಕ್ರದ ಉಲೈಗು ಒರಿಯೇ ಬಾಪ್ತಾದ ಓಯ್ನು ನಶೆರ್ದು ಪನ್ಪೇರು. ಎನ್ನ ಒರಿಯುರಿ ಬಾಲೆ ರಾಜ ಬಾಲೆ ಆದುಲ್ಲೇರು, ಸ್ವರಾಜ್ಯಾಧಿಕಾರಿ ಆದುಲ್ಲೇರು. ಪರಿಸ್ತ ಪಂಡ ಸ್ವರಾಜ್ಯಾಧಿಕಾರಿಲು ಇಂಚಿನ ಸ್ವರಾಜ್ಯಾಧಿಕಾರಿ ಆತ್ಮ ಬೊಲ್ಪುದ ಸ್ವರೂಪಧಾರಿಲು ಏರೆ ಆದುಪಾಡು ಇಂಚಿನ ಬೊಲ್ಪುದ ಡಬಲ್ ಹಗುರತೆದ ಸ್ಥಿತಿಟು ಸ್ಥಿತಾದು ಏರೆನೆ ಮಿಲನ ಮಲ್ಪೇರು ಬಂದ ಅಕಲ ಮಸ್ತ ಕೊಡು ಆತ್ಮ ಜ್ಯೋತಿದ ಅನುಭವ ಮಲ್ತೊಂದು ತಿರುಗೊಂದಿತ್ತಂಡಲ ಸಹ ತೋಜಿದು ಬರ್ಪುಂಡು. ಇದು ಈ ತೀವ್ರ ಪುರುಷಾರ್ಥದ ಲಕ್ಷ್ಯ ಬೊಕ್ಕ ಲಕ್ಷಣ ಸದಾ ಇಮರ್ಜಾದ ದೀವಲ್ಲೆ. ಎಂಚ ಬ್ರಹ್ಮ ಬಾಬಡ ತುಯರು ಒಂಜಿ ವೇಳೆ ರಾಂಡಲ ಮಿಲನ ಮಲ್ಪನಗ ದೃಷ್ಟಿನ ದೆತೊಣ್ಣಗ ಪಾತರಂದೊಪ್ಪನಗ ಎಂಚಿನ ತೋಜಿದು ಬರಂದಿತ್ತನು. ಬೊಕ ಲೈಟ್ದ ಅನುಭವನು ಮಲ್ತೊಂದಿತ್ತೇರು. ಬ್ರಹ್ಮ ಬಾಬಾ ಹೆಚ್ಚ ಪಾತ್ರೊಂದು ಪಾತೆರೊಂದು ಪಾತೆರೊಂದುಲ ಸಹ ಮಧುರವೈನ ಅಶರೀರಿ ಸ್ಥಿತಿಟ್ಟು ಸ್ಥಿತಾವಂದಿತ್ತೇರು. ಬೇತೆಕ್ಲೆಗ್ಲ ಸಹ ಬಲೆ ಏತೆ ಸೇವೆತ ಸಮಾಚಾರ ಒಪ್ಪಡು. ಒಂಜಿ ಸೆಕೆಂಡ್ ಅಶರೀರಿತನದ ಅನುಭವ ಮಲ್ತೊಂದಿತ್ತೆರು. ಕುಡ ಕುಡ ಓವೇ ಮುರುಳಿಡು ಪರಿಶೀಲನೆ ಮಲ್ತದು ಯಾನ್ ಅಶರೀರಿ ಆತ್ಮಾದುಲ್ಲೇನೆ ಪನ್ಪುನ ಆತ್ಮದ ಒಂಜೆ ಪಾಠನು ಮುರುಳಿಡು ಏತು ಸರಿ ನೆನಪು ಮಲ್ತೊಂದಿತ್ತೆರು. ಆಯ್ನದವರ ಸಮಯದ ಅನುಸಾರ ಎಲ್ಲಿ ಎಲ್ಲಿ ಆಯ್ನ ವಿಸ್ತಾರದ ಪಾತ್ರಗಳು ಸ್ವಭಾವ ಸಂಸ್ಕಾರದ ಪಾತ್ರಗಳು ಅಶರೀರಿ ಸ್ಥಿತಿರ್ದು ದೂರ ಮಲ್ತದು ಉಡುಪುನು ಇತ್ತೆ ಪರಿವರ್ತನೆ ಮಲ್ಪೊಡು. ಬಾಪ್ತಾದ ಸೇವೆಡು ಫಲಿತಾಂಶ ಎಡ್ಡೆವು ಉಪ್ಪುನೇನು ತೂಂದುಲ್ಲೆರು. ಸೇವೆಗಾದ ಮೆಜಾರಿಟಿ ಒಳ ಉತ್ಸಾಹ ಉಂಡು ಯೋಜನೆ ಮಲ್ತೊಂದುಲ್ಲಿರು ಆಂಡ ಸೇವೆದ ಜೊತೆಗೆ ಸಂದೇಶ ಕೊರ್ಪುನ್ಲ ಸಹ ಅವಶ್ಯಕತೆ ಉಂಡು. ಬಗ ಬಾಪ್ತಾದ ಈ ದಿನಲ ಸಹ ಭಿನ್ನ ಭಿನ್ನ ವರ್ಗದ ಸ್ಥಾನದ ಸೇವೆದ ಎಡ್ಡ ಫಲಿತಾಂಶ ತೂತೆರು. ಅಂಡ ಅಶರೀರಿ ಅಪನ ವಾಯುಮಂಡಲ ಪರಿಶ್ರಮ ಕಡಿಮೆ ಬೊಕ್ಕ ಪ್ರಭಾವನು ಜಾಸ್ತಿ ಆದ ಬೋರುಂಡು. ಕೇನು ನಾವು ಎಡ್ಡಾದೆ ಉಪ್ಪುಂಡು ಅಂಡ ವಾಯುಮಂಡಲುಡು ಅಶರೀರಿತನದ ದೃಷ್ಟಿರದ ಅನುಭವ ಮಲ್ಪೆರು. ಬೊಕ್ಕ ಅನುಭವನು ಮರಪುಜೇರು ಐನರ್ದವರ ಪರಿಸ್ಥಾನದ ಗುಂಗುನು ಇತ್ತೆ ಸೇವೆಡು ವಿಶೇಷವಾದ ಸೇವೆಡು ಅಳವಡಿಸಲೆ. ಒಂಜತ್ತೊಂಜಿ ಶಾಂತಿದ ಖುಷಿತ ಸುಖದ ಆತ್ಮಿಕ ಪ್ರೇಮದ ಅನುಭವನು ಮಲ್ಪಲೆ. ನಡತೆದು ಪ್ರೀತಿ ಪ್ರೇಮ ಬೊಕ್ಕ ಇಂಚಿನ ಖಾತರಿ ಮಲ್ಪರು. ಸಂಬಂಧೊರ್ದು ಪರಿವಾರೊರ್ದು ಅನುಭವನು ಮಲ್ತದು ಹೋಪೆರು. ಅಂಡ ಅತೀಂದ್ರ ಸುಖದ ಅನುಭವ ಶಾಂತಿದ ಆತ್ಮಿಕ ನಾಶೆ ಇತ್ತ ವಾಯುಮಂಡಲ ಬೊಕ್ಕ ವೈಬ್ರೇಷನ್ದ ಮೂಲಕ ವಿಶೇಷ ಗಮನಡು ಕಲ್ಲೆ. ವಿಶೇಷ ಅನುಭವನು ಮಲ್ಪಲೆ ಒಂಜತ್ತು ಒಂಜಿ ಅನುಭವನು ಮಲ್ಪಲೆ. ಇಂಚ ಮುಲ್ಪದ ರೀತಿ ಪದ್ಧತಿಗೆ ಪ್ರಭಾವಿತ ಅದು ಪೋಪೆರು. ಇಂಚಿನ ಪದ್ಧತಿ ಪರಿವಾರದ ಪ್ರೀತಿ ಕೂಡ ಒಲ್ಪಲ ತಿಕ್ಕುಜಿ. ಅಂಚನೆ ಒಂಜತ್ತು ಒಂಜಿ ಪ್ರಾಪ್ತಿದ ಅನುಭವನು ಮಲ್ತದು ಪಾಡ. ಇತ್ತೆ ಎಲ್ಪ ಎಲ್ಪ ತ್ರಡ್ಡು ವರ್ಷಲು ಪೂರ್ತಿ ಆವೊಂದುಂಡು. ಈ ಸಮಯದ ಫಲಿತಾಂಶನು ಇಂಚಿನ ತೂತೇರು. ಪರಿಶ್ರಮದ ಜಿಂಜಿನವು ಆಂಡ ಇಡೆಮುಟ್ಟಗಲ ಬ್ರಹ್ಮಕುಮಾರಿಯರು ಎಡ್ಡೆ ಕೆಲಸ ಮಲ್ತೊಂದಿತ್ತೆರು. ಬ್ರಹ್ಮಕುಮಾರಿಯರ್ನ ಜ್ಞಾನ ಎಡ್ಡೆ ಅದುಂಡು ಇಂದೇನು ಕೊರುಪುನಾರಿಯರು ನಡಪವನಾರಿಯರು ಇಂದೇತ ಮೂಲ ಏರಾದುಳ್ಳೀರು. ಬಾಬಾ ಪನ್ಪುನ ಶಬ್ದ ನಿಕ್ಲ ಮಾತ್ರಲ್ಲ ಕೇಂದು ಪನ್ಪೇರು. ಮೊಕಲ ಬಾಬಾ ಉಲ್ಲೇರು ಬಂದು ಪನ್ಪೇರು ಅಂಡ ಆರು ಎನ್ನ ಬಾಬಾ ಆದುಳ್ಳೀರು ಪನ್ಪುನ ಬಾಬನ ಪ್ರತ್ಯಕ್ಷತದ ಇತ್ತ ಗುಪ್ತ ರೂಪಡುಂಡು. ಬಾಬಾ ಬಾಬಾ ಪಂದು ಪನ್ಪೇರು ಅಂಡ ಎನ್ನ ಬಾಬಾ ಬಾಬಾ ಪನ್ಪುನಗಳು ಇನ್ನೇನು ಕೋಟಿಡಿ ಕೆಲವರು ತಿರಿಯರು. ಐನದವರ ಸಂಗಮ ಇವತ್ತ ಗುರಿ ಎಂಚಿನ ಎಂಗ್ಲ ಮಾತ ಆತ್ಮದ ಅಪ್ಪ ಬತ್ತದು ಬಿಡ್ತಿರು ಆಸ್ತಿ ಅಂತೂ ಭಾವನ ಮೂಲಕ ತಿಕ್ಕುನತ್ತೆ. ಈ ಪ್ರಭಾವ ಪರಿಸ್ಥಿತ ಸ್ಥಿತಿರ್ದು ವಾಯುಮಂಡಲಡು ಪರಡುಂಡು. ಬೇರ್ನ ದೃಷ್ಟಿರ್ದು ಬೊಲ್ಪು ತಿಕ್ಕೊಂಡು ಮಕ್ಕಳ ದೃಷ್ಟಿರ್ದ ಆತ್ಮೀಯತೆದ ಬೊಲ್ಪುದ ದೃಶ್ಯ ತೋಜಿದು ಬರ್ಕೊಂಡು ಇತ್ತೆ ತೀವ್ರ ಪುರುಷಾರ್ಥಕ್ಕಿಂದು ಲಕ್ಷಣ ದೀವಲ್ಲೆ. ಎನ್ ಡಬಲ್ ಲೈಟ್ ಪರಿಸ್ಥಿತಿ ಆದುಲ್ಲೆ ನಡತೊಂದು ತಿರುಗೊಂದು ಪರಿಸ್ಥಿತ ಸ್ವರೂಪದ ಅನುಭೂತಿಯನ್ನು ಜಾಸ್ತಿ ಮಾಡ್ತದೆ. ಅಶರೀರಿತನದ ಅನುಭವವನ್ನು ಜಾಸ್ತಿ ಮಲ್ತೊಲ್ಲೆ. ಸೆಕೆಂಡ್ ಹೂವೆ ಸಂಕಲ್ಪನ ಸಮಾಪ್ತಿ ಮಲ್ಪುನೆಟ್ಟ ಸಂಸ್ಕಾರ ಸ್ವಭಾವಡು ಡಬಲ್ ಲೈಟ್ ಆದು ಕೆಲವು ಜೋಕುಲು ಪನ್ಪೇರು ಎಂಕ್ಲು ಹಗುರಾದ ಉಲ್ಲ ಆಂಡ ಬೇತಕ್ಲು ಎಂಕ್ಲೆನು ತೆರಿಯುಂಡು. ಇಂಚಿನ ಡಬಲ್ ಲೈಟ್ ಪರಿಸ್ಥಿತ ಡಬಲ್ ಲೈಟ್ ಸ್ಥಿತಿನ ಮುಚ್ಚಿದ್ದೀಯರೆ ಸಾಧ್ಯನೆ. ಒವ್ವೆ ಇಲ್ಯಾಯನ ಸ್ಥೂಲವಾಯಿನ ಅಂಚಿನ ಬೊಲ್ಪು ಬ್ಯಾಟರಿದ ದುಪ್ಪಡ ಅತ್ತನ ಸೂ ತ ಕಡ್ಡಿದ ದುಪ್ಪಡು ಏತೆ ಒಲ್ಪನೆ ಬೊಲ್ಪು ಪಾಡ್ನಗ ಮುಚ್ಚಿದ್ದೀಪುಚೇರು ಮುಚ್ಚಿದ್ದೀಯರು ಸಾಧ್ಯಜ್ಜು. ಇಂದು ಅಂಡ ಆತ್ಮೀಯ ಬೊಲ್ಪು ಆದುಂಡು ತಮ್ಮ ವಾಯುಮಂಡಲೊಡ್ದು ಅಕ್ಲಿಗೆ ಮೊಕಲು ಏರು ಪನ್ಪುನ ಅನುಭವನು ಮಲ್ಪಲೆ. ಜಗದಂಬ ದುಪ್ಪಡು ದಾದಿಯ ದುಪ್ಪಡು ಎನ್ನನ್ನು ತೆರೆಯುತ್ತಿಜೇರು ಪಂದು ಪಂತಿಸೇರು. ತಮ್ಮ ವಾಯುಮಂಡಲೊಡ್ದು ಸರ್ವರಿಗಳ ಪ್ರಿಯ ಅದುಲ್ಲಿರು ಐನರ್ದವರ ದಾದಿಯರ್ನದ ಉದಾಹರಣೆಯನ್ನು ಕೊರ್ಪೇರು. ದೇಪಂಡ ಬ್ರಹ್ಮಬಾಬನ ಬಗ್ಗೆ ಎಲ್ಲ ಸಹ ಯೋಚನೆ ಮಲ್ಪೇರು. ಬ್ರಹ್ಮಬಾಬಡ ಅಂಡ ಶಿವಬಾಬಾ ಉಲ್ಲಿರು. ಶಿವಬಾಬನ ಬಗ್ಗೆ ಎಲ್ಲ ಯೋಚನೆ ಮಲ್ಪೇರು. ಆರು ನಿರಾಕಾರ ಆದುಲ್ಲಿರು ಮಾತಿರ್ದಲ ಭಿನ್ನ ಬೊಕ್ಕ ನಿರಾಕಾರಿ ಆದುಲ್ಲಿರು. ಎಂಕ್ಲಾಂಡಲ ಸ್ಥೂಲ ಶರೀರಧಾರಿ ಆದುಲ್ಲ ಈತು ಮಲ್ಲ ಸಂಕಟೆಂದು ಉಪ್ಪುನ ಅಕ್ಲಾಂಡ್ ಆದುಲ್ಲ. ಪ್ರತಿಯೊರಿನ ಸಂಸ್ಕಾರಡು ಉಪ್ಪುನಕ್ಲಾದುಲ್ಲ. ಸಂಸ್ಕಾರನು ಹೊಂದಿಕೆ ಮಲ್ಪುನವು ಪಂಡ ಪರಿಸ್ಥಿತಿ ಅಪುನವು ಸಂಸ್ಕಾರನು ತೋದು ಕೆಲ ಜೋಕ್ಲು ಹೃದಯ ವಿದೀರ್ಣಾದ ಉಡುಪೇರು. ಬಾಬಾ ಮಸ್ತ್ ಎಡ್ಡೆ ಆದುಲ್ಲೇರು. ಬ್ರಹ್ಮ ಬಾಬಾ ಸಹ ಮಸ್ತ್ ಎಡ್ಡೆ ಆದುಲ್ಲೇರು. ಜ್ಞಾನಲ ಮಸ್ತ್ ಎಡ್ಡೆ ಆದುಂಡು. ಪ್ರಾಪ್ತಿಲ ಮಸ್ತ್ ಎಡ್ಡೆ ಆದುಂಡು. ಸ್ವಭಾವ ಸಂಸ್ಕಾರನು ಹೊಂದಿಕೆ ಮಲ್ಪುನವು ಪಂಡ ಮಾತೆರುಗಳ ಪ್ರಿಯ ಆದುಂಡು. ಕೆಲವರಿಗೆ ಪ್ರಿಯರತ್ತು ದೇಪಂಡ ಕೆಲವು ಜೋಗುಲು ಪನ್ಪೇರು. ಕೆಲವರಡ ವಿಶೇಷತೆ ಎಂಬುದು ಪ್ರೀತಿ ಬರ್ಪುನು ಪಂದು ಪನ್ಪೇರು. ಮಕ್ಕಳ ಭಾಷಣ ಮಸ್ತಿ ಎಡ್ಡೆ ಆದುಂಡು. ಮಕ್ಕಳ ಇಂಚಿನ ವಿಶೇಷತೆ ಮಸ್ತಿ ಎಡ್ಡೆ ಆದುಂಡು. ಮಕ್ಕಳ ಪಾತ್ರ ಮಸ್ತಿ ಎಡ್ಡೆ ಆದುಂಡು. ತಿಂಗಳು ಪರಿಸ್ಥಿತಿ ಆಪುನೆಟ್ಟು ಇಂದು ವಿಘ್ನ ಪಾಡುಂಡು ಆಪುಂಡು. ಅಕ್ಲಿಗೆ ಪ್ರಿಯ ಆದುಲ್ಲರ ಅಂಡ ಅಕ್ಲೇನು ಭಲೆ ಪ್ರೀತಿ ಪ್ರಿಯ ಅದು ಮಲ್ತೊಲ್ಲೆ ಅಂಡ ಯಾನ ಆತ್ಮ ನ್ಯಾರಾದುಲ್ಲೆ ನ್ಯಾರ ಪ್ರೀತಿರ್ದು ಪ್ರಿಯಾದ ಮಲ್ತೊಲ್ಲೆ ವಿಶೇಷತೆದೊಟ್ಟಿಗೆ ಪ್ರಿಯ ಪ್ರೀತಿಯತ್ತು ಮೊಕಲ ಈ ಗುಣ ಎಂಕ್ ಮಸ್ತ್ ಎಡ್ಡೆ ಆದುಂಡು ಪನ್ಪುನ ಧಾರಣ ಮಲ್ತೊಲ್ಲೆ. ಇಂದೇತ ಕಾರಣ ಮೆಕ್ಕುಲು ಪ್ರಿಯರು ಪನ್ಪುನವು ತಪ್ಪಾದುಂಡು. ಪರಿಸ್ಥಿತಿ ಮಾತೆರುಗಳು ಇಷ್ಟ ಆದುಂಡು. ಪ್ರತಿಯೊರ್ಲ ಮೊಕುಲು ಎನ್ನಾಕುಲು ಪಂದ್ ಪನಡು ಎನ್ನಾಕುಲು ಇಂಚಿನ ಪರಿಸ್ಥಿತಿ ಸ್ಥಿತಿಟ್ಟು ರಡ್ಡು ಪ್ರಕಾರದ ವಿಘ್ನలు ಬರ್ಪುಂಡು. ಒಂಜಾದುಂಡು ದೇಹದ ಪರಿವೆ ಅವು ಅಂಟ ಸ್ವಾಭಾವಿಕವಾದ ಮಾತೆರುಗಳ ಅನುಭವ ಉಂಡು. ಅಚ್ಪತ ಮೂಜಿ ಜನ್ಮದ ಪದೇ ಪದೇ ಆ ದೇಹದ ಪರಿವೆ ಪ್ರಕಟ ಉಂಡು. ಪ್ರತಿಯೊಂಜಿ ದೇಹದ ಅಭಿಮಾನ ದೇಹದ ಪರಿವೆ ಬೊಕ್ಕ ದೇಹದ ಅಭಿಮಾನ ಜ್ಞಾನುಡು ಏತು ದುಂಬು ಪೋಂದು ಪೊರೋ ಸ್ವಯಂ ಪ್ರತಿಲ ಸಹ ಕೆಲವೊಂದು ಸರಿ ದೇಹಾಭಿಮಾನ ಬತ್ತಬಿಡ್ಕೊಂಡು ಆ ಅಭಿಮಾನ ತೀರ್ಥಗೆ ಬೂರ್ಪವನು. ದೇಹ ಅಭಿಮಾನ ಎಂಚಿನ ಬರ್ಪುಂಡು. ಎಂಚಿನ ಮಾತ ವಿಶೇಷತೆಯಲ್ಲುಂಡೋ ಆ ವಿಶೇಷತೆಯ ಕಾರಣ ಅಭಿಮಾನ ಉಪ್ಪುಂಡು. ಯಾಂದಾನೆ ಕಡಿಮೆನೆ ಎನ್ನ ಭಾಷಣ ಮಾತೆರುಗಳು ಇಷ್ಟ ದುರ್ಪುಂಡು. ಎನ್ನ ಸೇವೆದ ಪ್ರಭಾವ ಉಂಡು. ಒವ್ವೇ ಕಲೆ ಎನ್ನ ಸಂಭಾಳನೆ ಮಲ್ಪುನ ರೀತಿ ಮಸ್ತ್ ಎಡ್ಡೆ ಆದುಂಡು. ಯಾನ್ ಕೋರ್ಸ್ ಕೊರ್ಪುನ ಮಸ್ತ್ ಎಡ್ಡೆ ಆದುಂಡು. ಒಂಜತ್ತೊಂಜಿ ಜ್ಞಾನಡು ದುಂಬು ಪಾಯರೆ ಸೇವೆಡು ದುಂಬು ಪಾಯರೆ ಈ ಅಭಿಮಾನ ತನ್ನ ಪ್ರತಿಲ ಸಹ ಬರ್ಪುಂಡು. ಬೊಕ ಬೇತೆಕಲ್ನ ಗುಣ ಅತ್ತನ ಕಲೆ ಅತ್ತನ ವಿಶೇಷತೆದ ಪ್ರತಿಲ ಸಹ ಪ್ರಿಯಾದ ಬಿಡ್ಪೇರು. ಅಂಡ ಏರು ನೆನಪುಗು ಬರ್ಪೇರು ದೇಹಾಭಿಮಾನ ನೆನಪುಗು ಬರ್ಪುಂಡು. ಇಂಚಿನಕಲ ಬುದ್ಧಿ ಮಸ್ತ್ ಎಡ್ಡೇದುಂಡು. ಎನ್ನ ಹ್ಯಾಂಡ್ಲಿಂಗ್ ಮಸ್ತ್ ಎಡ್ಡೇದುಂಡು. ಈ ಅಭಿಮಾನ ಸೇವೆ ಅತ್ತಂಡ ಪುರುಷಾರ್ಥಡು ದುಂಬು ಪೋಪುನಕ್ಲೆಗ್ ಅಭಿಮಾನದ ರೂಪುಡು ಬರ್ಪುಂಡು. ಆಯ್ನದವರ ಇದೆಲ್ಲ ಸಹ ಪರಿಶೀಲನೆ ಮಲ್ತೊನಡು. ಬೊಕ್ಕ ಅಭಿಮಾನ ಎತ್ತಿನಕ್ಲೆಗ್ ಅಭಿಮಾನ ಉಂಡು. ಇನ್ನೇನು ಪರಿಶೀಲನೆ ಮಲ್ತೊನ್ನ ಸಾಧನವಾದುಂಡು. ಅಭಿಮಾನ ಎತ್ತಿನಕ್ಲೆಗ್ ಒಂತೆಲ್ಲ ಸಹ ಏರಾಂಡಲ ಅಪಮಾನ ಮಲ್ತೆರಡು ಆಕಲ್ನ ವಿಚಾರದ ಆಕಲ್ನ ಸಲಹೆದ ಆಕಲ್ನ ಕಲೆತ ಆಕಲ್ನ ಹ್ಯಾಂಡ್ಲಿಂಗ್ ಪಾಲನೆ ಕ್ಷೇತ್ರದ ಪಾಲನೆ ಬಗ್ಗೆ ಅಪಮಾನ ಮಸ್ತ್ ಬೇಗ ಅನುಭವ ಆಪುಂಡು. ಬೊಕ್ಕ ಅಪಮಾನದ ಅನುಭವ ಅಂಡು ಐತ ನಲ್ಲ ಸೂಕ್ಷ್ಮ ಗುರುತು ಕೋಪದ ಅಂಶ ಉತ್ಪನ್ನ ಆದ ಬಿಡ್ಪುನು. ಆವೇಶಡು ಬರ್ಪುನವು ಇಂದು ಪರಿಸ್ಥಿತಿ ಬಿಡ್ಪುಚಿ. ಐನೇರ್ದವರ ವರ್ತಮಾನ ಸಮಯದ ಲೆಕ್ಕಡ್ದು ಬಾಪ್ತಾದ ಕೂಡ ಸೂಚನೆ ಕೊರೊಂದುಲ್ಲೆರ್. ತಮ್ಮ ಸಂಗಮೆಗತ್ತ ಕಡೇತ ಸ್ವರೂಪ ಪರಿಸ್ಥಿತಿ ಇಂದೇನು ಇತ್ತೆ ಜೀವನ ಪ್ರತ್ಯಕ್ಷ ಮಲ್ಪುಲೆ. ಸಕರಡು ಕಲ್ನೆ ಪರಿಸ್ಥಿತಿ ಆಪುನೆರ್ದು ಅಶರೀರಿ ಆಪುನವು ಮಸ್ತ್ ಸಹಜ ಆದುಂಡು. ಸೂಕ್ಷ್ಮ ರೂಪುಡ್ಲ ಸಹ ಸೆಲೆತ ಒವಾಂಡಲ ವಿಶೇಷತೆ ಆತಂಡ ತನ್ನದೇ ಆದುಪ್ಪಡ ತನ್ನ ಬೇತಕಲ್ನವು ಆದುಪ್ಪಡ ಅಭಿಮಾನ ಇಚ್ಛೆ ಪಂದು ತಮ್ಮ ಚೆಕ್ಕಿಂಗ್ ಮಲ್ತೊಲ್ಲೆ. ಕೆಲವು ಜೋಕುಲ್ನ ಎಲ್ಲಿಯ ಪಾತೆರ್ಲ ಸಹ ಆಕಲ್ನ ಸ್ಥಿತಿನ ಹೆಚ್ಚ ಕಡಿಮೆ ಮಲ್ತು ಬಿಡ್ಪುಂಡು. ಖುಷಿರ್ದು ಜಿಂಜಿನ ಅಂಚಿನ ಚಹರೆಗೆ ಬದಲಾದ ಚಿಂತೆರ್ದು ಜಿಂಜಿನ ಚಹರೆ ಅತ್ತಂಡ ಚಿಂತೆಡು ಉಪ್ಪುನ ಚಹರೆ ಬೊಕ್ಕ ನಡತೊಂದು ನಡತೊಂದು ಹೃದಯ ವಿದೀರ್ಣ ಆದ ಬಿಡ್ಪೇರು. ಖುಷಿರ್ದು ಉಪ್ಪುನ ಅತ್ತ ಬದಲಾದ ಹೃದಯ ವಿದೀರ್ಣ ಪೇರು ತೆನಿಂಡೆ. ಇತ್ತೆ ತಮ್ಮ ಸಂಗಮ ಯುಗತ ಕಡೇತ ಸ್ಥಿತಿ ಪರಿಸ್ಥಾನದ ಸಂಸ್ಕಾರವನ್ನು ಪ್ರಕಟ ಮಲ್ತೊಲ್ಲೆ. ಎಂಚ ಬ್ರಹ್ಮ ಬಾಬನ ತುಯ್ಯರು ಅರೇನ ಅನುಸರಣೆ ಮಲ್ಪಡತ್ತೆ. ಪಾತೆರೊಂದು ಪಾತೆರೊಂದು ಜೋಕುಲು ಎಂಚಿನಾಂಡಲ ಸಮಾಚಾರವನ್ನು ಪನ್ರೆ ಬರೊಂದಿರ್ತೇರು. ಅಂಡ ಆ ಸಮಾಚಾರದೇ ದೂರ ಆದ ಬಿಡೊಂದಿತ್ತೇರು. ಶಬ್ದರ್ದು ದೂರ ದೂರದ ಸ್ಥಿತಿದ ಅನುಭವ ಮಲ್ತುಯ್ಯರು. ಪಾತೆರದ ಸಮಾಚಾರವನ್ನು ಪನ್ರೆ ಮಸ್ತ್ ಪ್ರಾಣ ಮಲ್ತೊಂದು ಬರೊಂದಿತ್ತೇರು. ಇನ್ನೇನು ಪನೋಡು ಇಂದೇನು ಪನ್ಪೆ ಇನ್ನೇನು ಕೇನುವೆ. ಅಂಡ ಬ್ರಹ್ಮ ಬಾಬಾನ ಎದುರುಡು ಬನ್ನಾಗ ಎಂಚಿನ ಪನೋಡಿತ್ತನೋ ಐನು ಮರೆತು ಬಿಡ್ತೀರು. ಇಂದೇಕ ಪರಿಸ್ಥಿತಿ ಸ್ಥಿತಿ ಬಂದು ಪನೋಡಾಂಡು. ಈ ದಿನ ಈ ಪಾಠವನ್ನು ಪಕ್ಕ ಮಲ್ತೊಂದರ ಯಾನ್ ಏರು ಪರಿಸ್ಥಿತಿ ಒವ್ವೇ ಪಾತ್ರೆಡು ಒವ್ವೇ ವಿಶೇಷತೆ ಇರ್ದು ತನ್ನ ವಿಶೇಷತೆ ಇರ್ದು ದೇಹದ ಅಭಿಮಾನರ್ದು ದೂರ ಡಬಲ್ ಲೈಟ್ ಪರಿಸ್ತ ದೇಬಣ್ಣ ಪರಿಸ್ತ ಆ ಒಂದೇ ದೇವತೆದ ಶ್ರೇಷ್ಠ ಪದವಿ ತಿಕ್ಕಿಯರ ಸಾಧ್ಯ ಇಚ್ಚಿ. ಸತ್ಯಗೊಟ್ಟು ಬತ್ತಿದು ಬಿಡ್ಪಾರು ದೇಬಣ್ಣ ಜೋಕುಲಾದುಲ್ಲರು ಆಸ್ತಿ ಅಂತೂ ತಿಕ್ಕುನ ಅಂಡ ಶ್ರೇಷ್ಠ ಪದವಿ ಇಜ್ಜಿ. ಸದಾ ಜೊತೆಟು ಉಪ್ಪೆ ಪಂದು ವಾ ವಾಯಿದೆ ಮಲ್ತದರು ಜೊತೆ ಜೊತೆಟು ರಾಜ್ಯ ಮಲ್ಪೆ ಸಿಂಹಾಸನದ ಮಿತ್ತು ಕುಲ್ಲಂದೆತ್ತನ್ನಲ್ಲ ರಾಜ್ಯದ ಅಧಿಕಾರಿ ಆವಡು. ಅಲ್ಪದ ರಾಜ್ಯಸಭೆನು ತೂತಾರತ್ತೆ. ಏರ್ ಮಾತ ರಾಜ್ಯಸಭೆದ ಅಧಿಕಾರಿ ಅದುಲ್ಲಿರು ಅಕುಲು ತಿಲಕ ಬಕ ಕಿರೀಟಧಾರಿಲು ರಾಜ್ಯದ ತಿಲಕ ರಾಜ್ಯದ ಗುರುತು ಕಿರೀಟ ಆಯ್ನದವರ ಮಸ್ತ್ ಸಮಯದ ರಾಜ್ಯಾಧಿಕಾರಿ ಮಧ್ಯ ಮಧ್ಯಡತ್ತು ಮಸ್ತ್ ಸಮಯದಾರ ಸ್ವರಾಜ್ಯಾಧಿಕಾರಿಗಳು ಸಿಂಹಾಸನದ ಮಿತ್ತು ಬಲೆ ಕುಲ್ಲಂದೆತ್ತಂಡಲ ರಾಜ ಪರಿವಾರಡು ಬರ್ಪನ ಅಧಿಕಾರಿಯಾದ ಬಿಡ್ಪೇರು. ಎಡ್ಡೆವು ಏರು ಸುರುತ ಬಾರಿ ಬೈದರು ಅಕುಲು ಲಕದುಂತಲೆ. ಎಡ್ಡೆವು ಮುಕ್ಕಾಲು ಸಭೆ ಲಕದುಂತಿತ್ತಂಡು. ಇನಿ ಏರು ಮಾತ ಸುರುತ ಬಾರಿ ಬೈದರು ಅಕುಲು ಮಾತೆರೆಗ್ಲ ಬಾಬನು ಸಾಕಾರಡು ಮಿಲನ ಮಲ್ಪನ ಸುರೂತ ಬಾರಿದ ಜನ್ಮದಿನದ ಶುಭಾಶಯಲು. ಬಾಪ್ತಾದ ಬೈದು ಬತ್ತದುಪ್ಪನಂಚಿನ ಮಾತ ಜೋಕ್ಲೆಗಿದ್ವೆ ವರದಾನಿ ಬಲೆ ಬರಡು ಟು ಲೇಟದ ಸಮಯ ಉಂಡಾಂಡ ಪೊಸತಾದ ಬತ್ತದುಪ್ಪನ ಜೋಕ್ಲ ಪ್ರತಿ ಒಂಜಿ ವಿಶೇಷ ವರದಾನ ಉಂಡು. ಎಂಕುಲೆಂಚ ದುಂಬು ಪೋಯರೆ ಸಾಧ್ಯ ಉಂಡು ಪನ್ಪನ ಸಂಕಲ್ಪನು ಏಪಲ ಸಹ ಮಲ್ಪೆರವೆಲ್ಲಿ. ಇತ್ತೆ ತಡವಾದ ಬೈದರಾಂಡ ಮಸ್ತ್ ತಡವಾದ ಬೈದಿಜರು ನಿಕ್ಲೆ ಮಾತೆರ್ಗ್ಲ ವಿಶೇಷವಾದ ಬಾಪ್ತಾದ ಬೊಕ್ಕ ನಿಮಿತ್ತಾಯನ ಬ್ರಾಹ್ಮಣ ಪರಿವಾರದ ಸಹೋದರ ಸಹೋದರಿಯರನ ವಿಶೇಷ ಸಹಯೋಗದ ಭಾವನೆ ಉಂಡು. ಒಂಜಿ ವೇಳೆ ನಿಕುಲು ಒಂತೆ ಸಮಯದ ಒಂಜೊಂಜಿ ಸೆಕೆಂಡ್ದ ಸಫಲ ಮಲ್ತೊನು ನಿತ್ತರಡ ದೇಪಂಡ ಒಂತೆ ಸಮಯಡು ಮಸ್ತ್ ಪಡೆಯುಲಿ. ಒಂಜಿ ಸೆಕೆಂಡ್ಲ ಸಹ ವ್ಯರ್ಥವಾದ ಕಲೆಯೊಂಡ್ರಬಲ್ಲಿ ಕರ್ಮಯೋಗಿಯಾದ ನಡಪೋಡು. ಕರ್ಮ ಬುಡ್ರಬಲ್ಲಿ ಆಂಡ ಕರ್ಮಡು ಯೋಗನು ಜೋಡಣೆ ಮಲ್ತೊಂದು ಕರ್ಮ ಬೊಕ್ಕ ಯೋಗದ ಬ್ಯಾಲೆನ್ಸ್ ದೀವು ನೋಡು. ಬ್ಯಾಲೆನ್ಸ್ ದೀವುಪ್ಪನಕ್ಲೆಗ್ ಹೆಚ್ಚಿನ ಆಶೀರ್ವಾದ ದಿಕ್ಕುನು. ಏರು ಮಾತ ತಡವಾದ ಬೈದರ 5 ಬೊಕ್ಕ ಟೂಲೇಟ್ ಆಪುನು. ನಿಕ್ಲೆಗ್ ಅವಕಾಶ ಉಂಡು. ಒಂತೆ ಸಮಯಡು ಮಸ್ತ್ ಪುರುಷಾರ್ಥನು ಮಲ್ಪೆರೆ ಸಾಧ್ಯ ಉಂಡು. ಬಾಪ್ತಾದ ಸಾಹಸವಂತ ಜೋಕ್ಲೆಗ್ ಭಾವನ ಸಹ ಇತ್ತದೇ ಉಂಡು ಪಂದು ವರದಾನನು ಕೊರ್ಪೇರು. ಆಯ್ನದವರ ಮಾತೆರೆಗ್ಲ ಮಾತ ಕಡೆ ಉಪ್ಪುನ ಜೋಕ್ಲೆಗ್ ಬಾಪ್ತಾದನ ಹೃದಯದ ಆಶೀರ್ವಾದವು ಅತ್ತಂಡ ಪದಮ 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 ಗುಣ ಶುಭಾಶಯಲು. ಏರು ಶಿವರಾತ್ರಿದನಿ ತಮ್ಮ ಸೇವೆಡುಪ್ಪೇರು ಅಕ್ಲೆಗ್ ಇತ್ತೆರ್ದೆ ಶಿವರಾತ್ರಿದ ತಮ್ಮ ಜನ್ಮದಿನದ ಆಶೀರ್ವಾದಲು ಅಂಚಿನೆ ಶುಭಾಶಯನು ಕೊರೊಂದುಲ್ಲೆರ್. ಅತ್ತಂಡ ಎಂಚಿನ ಪತ್ರ ಇಮೇಲ್ ಕಡಪುರ್ದೇರು ಅಕಲ್ ನಾವು ಸೆಕೆಂಡ್ ಇರ್ದಲ ಕಡಿಮೆ ಸಮಯಡು ಬಾಪ್ತಾದನ ಕೈತಲ ಬತ್ತದು ಮುಟ್ಟುದು ಬುಡುಪುನು. ಅಕ್ಲೆಗ್ಲ ಸಹ ಕೂಡ ಬಾಪ್ತಾದನ ಬಾಜೆಡುಪ್ಪುಲ ಆತ್ಮನುಪ್ಪ ಬಂಧನೊಡುಪ್ಪುನಕುಲು ಏರು ಪೆಟ್ಟುನ್ಲ ಸಹ ಕೆಕ್ಕಿಲ್ದ ಹಾರವಾದ ಮಲ್ತೊಂದು ಬುಡ್ಪೇರು. ಅಂಚಿನ ಆತ್ಮೊಲೆಗ್ಲ ಸಹ ನೆನಪು ಪ್ರೀತಿ ಬೊಕ್ಕ ಪೊಸ ಪೊಸ ಸ್ನೇಹಿ ಆತ್ಮಲು ಏರಿತ್ತೆ ಬರಂದುಲ್ಲಿರು ಅಂಡ ಕಡಿಮೆ ಉಳ್ಳಿರು ಸ್ನೇಹಿ ಅಂಚಿನ ಸಹಯೋಗಿ ಡಬಲ್ ದುಪ್ಪುಡು. ಆಯ್ನದವರ ಮಾತ ಕಡೆತ ಮಾತ ಜವನಿರು ಪ್ರಾಯದಕುಲು ಜೋಕುಲು ಮಾತೆಯರು ಪಾಂಡವಿರು ಮಾತೆರ್ಗ್ಲ ದುಂಬೆ ತಮ್ಮ ಅಂಚಿನ ಬಾಬನ ಜನ್ಮದಿನದ ಶುಭಾಶಯಲು. ಎಡ್ಡ ವಿಷಯ ವರದಾನ. ಸಹಕಾರ ಬೊಕ್ಕ ನಿರಾಕಾರ ಬಾಬನ ಜೊತೆತ ಮೂಲಕ ಪ್ರತಿಯೊಂಜಿ ಸಂಕಲ್ಪಡು ವಿಜಯ ಅವನಂಚಿನ ಸದಾ ಸಫಲತ ಮೂರ್ತಿ ಭವ. ಎಂಚ ನಿರಾಕಾರ ಆತ್ಮ ಬೊಕ್ಕ ಸಾಕಾರ ಶರೀರ ರಡ್ಡೆತ ಸಂಬಂಧದ ಪ್ರತಿಯೊಂಜಿ ಕಾರ್ಯನು ಮಲ್ಪೊಲಿ. ಅವೇ ರೀತಿ ಪ್ರತಿಯೊಂಜಿ ಕರ್ಮ ಅತ್ತನ ಸಂಕಲ್ಪನು ನಿರಾಕಾರ ಅಂಚಿನ ಸಾಕಾರ ಬಾಬಾ ರಡ್ಜನಲ್ಲ ಜೊತೆ ಅತ್ತನ ಎದುರುಡು ದೀವನೊಂದು ಮಲ್ತೊಂದು ಉಲ್ಲರಿಂದಿತ್ತನ ಸಫಲತ ಮೂರ್ತಿಯಾದ ಬಿಡ್ಪಾರು. ದೇಪಂಡ ಏಪ ಬಾಪ್ತಾದ ಎದುರುಡು ಬರ ಉಪ್ಪಿರಂದಿತ್ತನ ಅವಶ್ಯವಾದ ಅರಿದು ನಿರ್ಣಯ ತಂದು ನಿಶ್ಚಯ ಅಂಚನೆ ನಿರ್ಭಯತೆ ಇರ್ದು ಮಲ್ಪಾರು. ಇನ್ನಿರ್ದು ಸಮಯ ಅಂಚನೆ ಸಂಕಲ್ಪದ ಉಳಿತಾಯ ಅಪನು ಓವುಲ ಸಹ ವ್ಯರ್ಥ ಆದ ಪೂಜೆ. ಪ್ರತಿಯೊಂಜಿ ಕರ್ಮಲ ಸ್ವತವಾದೆ ಸಫಲ ಆದಪ್ಪನು. ಸ್ಲೋಗನ್: ಆತ್ಮಿಕ ಸ್ನೇಹ ಸಂಪತ್ತಿರದಲ ಮಸ್ತ್ ಅಮೂಲ್ಯವಾದುಂಡು. ಆನಿರ್ದವರ ಮಾಸ್ಟರ್ ಸ್ನೇಹದ ಸಾಗರಾಲೆ. ಅವ್ಯಕ್ತ ಸೂಚನೆ: ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತ ಸಂಪನ್ನಾಲೆ. ಧರ್ಮ ಸತ್ತಾರ ಎದುರುಡು ಪವಿತ್ರತೆದ ಶಕ್ತಿ ರಾಜ್ಯ ಸತ್ತರ ಎದುರುಡು ಏಕತೆದ ಶಕ್ತಿ ಸಿದ್ಧ ಮಲ್ಪುಲೆ. ಈ ರಡ್ಡು ಶಕ್ತಿನ ಸಿದ್ಧ ಮಲ್ಪುನೆರ್ದವರ ಈಶ್ವರ್ಯ ಸತ್ತಾದ ಬಾವುಟ ಸಹಜವಾದ ರಾಪುಂಡು. ಈತ ಈ ರಡ್ಡು ಕಡೆತ ವಿಶೇಷ ಗಮನ ಬೋಡು. ಏತೇತು ಪವಿತ್ರ ಬೊಕ್ಕ ಏಕತೆದ ಶಕ್ತಿದ್ದು ಅಕ್ಲ ಕೈತಲ್ಲ ಸಂಪರ್ಕಡು ಬರಂದುಪ್ಪರು. ಆತ ಅಕಲು ಸ್ವಯಂ ತಮ್ಮ ವರ್ಣನೆ ಮಲ್ತಂದುಪ್ಪೇರು. ಚ ಓಂ ಶಾಂತಿ.